ದೀಪನ ಒಂಜಿ ಸ್ಟೆಪ್ ಮಾಡ್ತಷ್ಟು ಬಾಲೆ ನಾ ವೀವರ್ಸ್ ನಕ್ಲಿ ನಾನು ವಿಡಿಯೋ ಅಲ್ಲ ಬೊಕ್ಕಲ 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 ತೂಲೇನಿಕಲ್ನ ರಶ್ಮಿ ಅಕ್ಕ ತೌತೆ ಮೂರೋದುಲ್ಲೇರು ತೌತೆ ಕೊದ್ದೇರು ತೌತೆ ಭಾರಿ ಮಲ್ಲ ನೋಡ್ರು ಬೇರ್ನ ಅವಲಮ್ಮ ಉಂಟು ತುಗಿಂಚಿಕ ಇನಿ ತೌತೆ ಕೊದ್ದೇಲ್ ಮನ್ಪೆ ಕೆಲವರು ತೌತೆದ ಚೋಲಿ ದೆಪ್ಪುವೆರು ತೌತೆದ ಚೋಲಿ ಎಡ್ಡೆಗೆ ಬುದ್ಧಿಶಕ್ತಿಗೆ ಬೊಕ ತೌತೆ ಕೊದ್ದೇಲ್ ಮನ್ಪುನ ಗೊಂಜಿ ಇಂಚ ಮೂರುನಗ ಇಂಚ ಮನ್ಪೋಡು ಸುರುಕು ಸುರುಟು ಇಂಚ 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 ಏನನ್ನಾಗ್ತದೆ ತೌತೆನ್ ದೆಪ್ಪು ಇಂಚ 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 ಕೊಚ್ಚೋಡು ತೌತೇನು ಬೊಂಡು ಕೈಪೆತ್ತನ ಉಂಡ ತೂವನೋಡು ಬೊಂಡು ಕೈಪೆತ್ತನ ಬೊಂಡು ದೆಪ್ಪೋಡು ಬೊಕ್ಕ ಇಂಚ ಕಚ್ಚ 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 ಕೊಚ್ಚೋಡು ಬೊಕ್ಕ ಇಂಚ ಮಲ್ಲ ಮಲ್ಲ ತುಂಡು ಮೂರು ತೌತೆ ಕೊದ್ದೇಲುಗು ಇಂಚ ಬಾರಿ ಅದ ಮುಕ್ಕಲ್ಲ ತೆಡ್ಡೆಡ ಹಾಯ್ ನಾನು ತೌತೆ ಮೂರ್ದಿಯೆ ಬೊಕ್ಕ ಇನಿ ಒಂದು ರಡ್ಡು ರೆಸಿಪಿ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ ಒಂಜಿ ತೌತೆ ಕೊದ್ದೆಲು ಬೊಕ್ಕ ಒಂಜಿ ಕಂಚಲ ಚಟ್ನಿ ಇನಿ ಶುಕ್ರವಾರ ಈ ವಿಡಿಯೋ ಎಲ್ಲೇನೆ ಬರ್ಪುಂಡು ದಯಪಂಡ ಪೂರ ವಿಡಿಯೋ ಮುಗಿತೆ ಮಿಡ್ಲು ಒಂಜಿ ದಿನ ವ್ಲಾಗೆ ಮಲ್ತಿಜಿ ದಯಪಂಡ ಹೊರದ ವಿಡಿಯೋ ಪೂರ ಖಾಲಿ ಆವಡು ಬಂದು ಅಂಚೆತ್ತೆ ತೌತೆ ಮೂರ್ದಿಯೆ ಎನ್ನ ಕೆಲವು ಬೈಯದಿಲ್ಲ ಬೇಲೆ ಉಂಡು ಅವೇನು ಪೂರ ಮುಗಿತದ ಬರ್ತದ ಆ ರಡ್ಡು ರೆಸಿಪಿ ಮನ್ಪೆ ಪಂಡ ಎನ್ನ ಬೈಯದ ಅಟಿಲ್ ಮಲ್ಪೆ ಬಂದು ಓಕೆ ತೌತೆ ಮೂರ್ದೀತೆ ಕಂಚಲ ನನ ಮೂರೋಡು ಮೂಜಿ ಕಂಚಲ ಉಂಡು ನಾನು ಒಂಜಿ ಕಂಚಲ ಪಾರ್ದೆ ಚಟ್ನಿ ಮನ್ಪೆ ಮೂಜಿ ಮೂಜಿ ಬೊಡ್ಚಿಂಕ್ಲೆ ಮೂಜಿ ಜನಕ್ಕೆ ಮೂಜಿ ಕಂಚಲ ಬೋಡು ಬಂದಿಜ್ಜು ಒಂಜಿ ಕಂಚಲ ಯಾವ ಅವಲ ಕಜಿ ಪುಪ್ಪುನಾಗ ಚಟ್ನಿ ಒಂಚೂರು ಚೂರು ಯಾವುದು ಬಟ್ಟಲ್ದ ಬರೀಕ್ ಅಂಚ ಒಂಜಿ ಕಂಚಲದ ಮನ್ಪೆ ಮುರಾಣಿ ಕಂತದ ಒಂತೆ ಬಾಡೊಂದು ಬೈದು ಒಂತೆ ಕೈಪೆ ಜಾಸ್ತಿ ಇಪ್ಪು ಚೂರು ಬೆಲ್ಲ ಜಾಸ್ತಿ ಪಾಡ್ನ ಸಮ ಹಾಕೊಂಡು ಹಾವು ಇತ್ತೆ ನೇರ್ ದುಂಬೊರ ತೌತೆ ಕೊದ್ದೆಲ್ ಮಂತದೆ ಅವೇನು ತಾರೈ ಪಾಡಂದೆ ಮಂತಿದೀನಿ ಐಕ ಕೆಲವರು ಕಮೆಂಟ್ ಮಂತಿತ್ತಾರೆ ತಾರೈ ಪಾಡ್ದ ಪೂಜೆಂದ ಐಕಿನಿ ತಾರೈ ಪಾಡ್ದು ಕೊದ್ದೆಲ್ ಮಂತುನ ತೋಜ್ಪಾವೆ ಸುರು ತೌತೆಂದು ಬೆಯ್ಯರೆ ದೀವೋಡು ಬೆಯ್ಯರೆ ದೀನಾಗ ಐಕ್ ಒಂಜಿ ತುಂಡು ಬೆಲ್ಲ ಒಂಜಿ ಚೂರು ಮಂಜಲ್ದ ಪೊಡಿ ಉಪ್ಪು ಪಾಡ್ದು ಬೆಯ್ಯರೆ ದೀವೋಡು ಒಂಜಿ ತುಂಡು ಬೆಲ್ಲ ಒಂಜಿ ಕಾಲು ಚಮಚ ಮಂಜಲ್ ಬೊಕ್ಕ ಉಪ್ಪು ಉಪ್ಪು ಬೊಕ್ಕಲ ಪಾಡನೊಲಿ ಒಂತೆ ನೀರು ಮೈತದ ಬೇಯರೆ ದೀಪು ಇದು ಯಾವ ಮುರ್ಕೊಡು ಬಂದಿಜ್ಜಿ ಒಂತೆ ಅಡಿಟಿತ್ತಲ್ಲ ಯಾವ ಇದು ನೀರು ಇತ್ತಂದೇಕ ಮಸಾಲೆದು ಮುಲಾನ ಒಂಜಿ ಗಡಿ ತಾರೈ ಪೆರೆ ಉಂಡು ಐಟೆ ಒಂತೆ ಚಟ್ನಿಗೆ ದೆಪ್ಪೆ ಒಂತೆ ತಾರೈ ಯಾವ ಬೊಕ್ಕ ಪೂರ ಪೊದುಪೆರೆ ಉಂಡು ಮುಲು ಒಂಜಿ ಚಮಚ
ಉರ್ದು ಸಲೈ ಉದ್ದಿನ ಬೇಳೆ, ಅಂಚನೆ 1 ಚಮಚ ಕಡಲೆಬೇಳೆ, ಅಂಚನೆ 1 ಚಮಚ ಬೊಳಂತಾಯಿ, ಬೊಕ್ಕ ಒಂಜಿ ಗೆಲ್ಲು ಬೇಸೊಪ್ಪು, ಅಂಚನೆ ಚೂರು ಇಂಗು ಇಂದು ನೀತೆನು ಒಟ್ಟಿಗೆ ತಾರದೆಣ್ಣೆ ಪೊತ್ತುಂಡ ಬೊಕ್ಕಲ ಶೋಕ ಹಾಕುಡು ಒಟ್ಟಿಗೆ ಎಣ್ಣೆ ಪಾರ್ದು ಒಂಚೂರು ಬೆಚ್ಚ ಮಂತು ನೋಡು. 1 ಚಮಚ ಜೀರಿಗೆ, ಅಂಚನೆ 1 ಚಮಚ ಕೊತ್ತಂಬರಿ, ಬೊಕ್ಕೊಂಜಿ 4 ಮುಂಚಿ ಇನ್ನೇನು ಬೇತೆನೆ ಕೊತ್ತು ನೋಡು. ಮಸಾಲೆನ ಪೊದುಪುಗ ಸುರುಕು ಮುಂಚಿನ ಕಾಯರ ಪಾಡುವೆ ಐಕೊಂಚೂರು ಎಣ್ಣೆ ಮೈಕೊಡು, ಒಂದು ಬಂದಾಗ ಕೊತ್ತಂಬರಿ ಜೀರಿಗೆ ನವೆ ಎಣ್ಣೆಗೆ ಪಾಡುದು ಒಂತ ಬೆಚ್ಚಂಡ ಯಾವ ಲೈಟಡ್ ಫ್ರೈ ಆಯ್ನ ಇತ್ತ ಈ ಅರಿ ಉದ್ದು ತಲೈ ಕಡ್ಲೆ ತಲೈ ಏನು ಪಾಡು ನೋಡು. ಇದಕ್ಕೆ ಚೂರು ಎಣ್ಣೆ, ಅದಕ್ಕೆ ಚೂರು ಬೇಸೋದು, ಒಂದು ಕಾಯಿನಾಗ ಒಂದಕ್ಕೊಂಜಿ ಚೂರು ಇಂಗು ಪಾಡೋದು, ಗಟ್ಟಿಂಗ್ ಇತ್ತಂಡೆಡ್ಡೆ ಗಟ್ಟಿಂಗ್ ಇಜ್ಜನ್ ಪೊಡಿ ಇಂಗು ಪಾಡೋದಿಲ್ಲ, ಚೂರು ಇಂಗು ಪಾಡಿನೇ ಗ್ಯಾಸ್ ಆಫ್ ಮಲ್ಪೊಡು. ಮತ್ತೆ ಮೂಲಿತ್ತಿನ ಅಂದಕ್ಕೆ ಪಾಡೋಣ. ಇದು ಕಾಯಿನಾಗನೇ ಸಾಂಬಾರ್ ಆಯ್ಲಾಕ ಕಮ್ಮೆಣ ಬರ್ಕೊಂಡು ಅಟಿಲ್ಲ ಕೊಣ ಇಡಿ ಇತ್ತೆಂದೇಕ್ ನಾನು ಪುಳಿ ಬೋಡಾಂಡ ಚೂರು ಪಾಡುಂಡ್ಲಿ ಸೌತೆ ಕಜಿಪುಗು ಪುಳಿ ಪಾಡುಜಿ ಆಂಡಲ ಒಂಜಿ ಪನೀಟ್ ಒಂಜಿ ಕಡ್ಲೆದಾಸ್ ಪುಳಿ ಪಾಡೊಂಡ ಯಾವು ಒಂಜಿ ಈಟ್ ಯಾವು ಪುಳಿ ಇತ್ತೆ ನಾನು ತಾರಾಯಿ ಈಟೆನಿತ್ತೆ ಕಡೆ ಉಂಟು. ಇತ್ತೆ ಅರೆಪು ಕಡೆ ದಾಂಡು ತೌತೆ ಬೇಯ್ತ ದಾಂಡು ಮತ್ತೆ ನಾನು ಅರೆಪ ಕೂಟದಿಂದೇನು ಕೊದಿಪಾಗ ತೆಲ್ಪು ಬೋಡಾಡ ನಾನಲ್ಲ ಅಂತೆ ನೀರು ಮೈತನೋಲಿ ಬೊಲ್ಲ ಕೊದ್ದೆಲ್ ಮಲ್ಪು ನಾಂಡ ಉಪ್ಪು ತುಂಡಾಣ ಉಪ್ಪು ಚೂರು ಚಪ್ಪೆ ಉಂಡು ಚೂರು ಉಪ್ಪು ಆಡೋಣ. ನಾನೊಂದು ಕೊದಿಪೋಡು ಸಾಂಬಾರು ಕೊದ್ದಿಂಡು ನನ್ನ ಹಿಂದೆ ಕೊಂಜಿ ಒಗ್ಗರಣೆ ಪಾಡ್ನ ಆಡು
ತಾರೈದೆಣ್ಣೆದ ಒಗ್ಗರಣೆ ಘಮ ಘಮ ಸಾಂಬಾರ್ ಪರಿಮಳ ಬರೋದಾಂಡ. ಒಗ್ಗರಣೆಗೆ ಒಂತೆ ಎಣ್ಣೆ ಬೊಕ ಚೂರು ಸಾಸಿವೆ ಒಂಜಿ ಕೆಂಪು ಮುಂಚಿ ಬೊಕ್ಕ ಬೇಸೊಪ್ಪು ಚೂರು ಸಾಸಿವೆ ಒಂಜಿ ಮುಂಚಿ ಒಂಚೂರು ಬೇಸೊಪ್ಪು ಘಮ ಘಮ ಸಾಂಬಾರ್ ಕಂಚಲ ಚಟ್ನಿಗೆ ಕಂಚಲನು ಮೂರು ಇಂಚೆ ಮಲ್ಲನೆ ಮೂರುಂಡಲ ಹಾಕೊಡು ಕಂಚಲ ಇಂಚೆನೆ ಬಿತ್ತು ಪುರ ದೆಪ್ಪೆ ಇಜ್ಜಿ ಇಂಚೆನೆ ತಿನ್ನೋಡು ಬಾರಿ ಎಡ್ಡೆ ನಮ ಬಿತ್ತು ಪುರ ದೆಪ್ಪುವ ಇಜ್ಜಿನಿಂಚ ಬಿತ್ತು ಪುರ ದೆಪ್ಪೆರಿಜ್ಜಿ ಇಂಚೆನೆ ಬೇಯ್ಪವನು ನಮಕ್ ದೆತ್ತದೇ ಅಭ್ಯಾಸ ದೆಪ್ಪುಗ ಅವ್ರು ಅಡ್ಡು ಕಂಚಲವದಿ ಇಲ್ಲ ಫ್ರಿಜ್ ಇಟ್ಟು ಒಂಜಿ ಅವು ಇಲ್ಲ ಇದು ಇಂಚೆನೆ ಪೂರತ್ತಲ್ಲ ದೆತ್ತೊನ್ವೆ ಕಂಚಲ ಮೂರ್ದು ದಿಯೆ ನಾನಿತ್ತೇನೆ ಬೇಯ್ಪಾವಡು ಬೇಯ್ಪಾಯರ್ಲ ಅಂಚೆನೆ ಕುಕ್ಕರ್ಡು ತೌತೆದ ಕುಕ್ಕರ್ಡು ಬೇಯ್ಪಾವ ಕುಡರ ಬೇತೆ ಬಾಜನದ ಐತೆ ಬೇಯ್ಪಾವೆ ಒಂಜಿ ತುಂಡು ಬೆಲ್ಲ ಮಸ್ತ್ ಕೈಪೆ ಬಂಗಾಡು ತಿನ್ಪಿನ ಚೂರು ಜಾಸ್ತಿ ಅದೆಲ್ಲ ಪಾಡೋನೆ ಒಂಚೂರು ಉಪ್ಪು ಒಂಚೂರು ನೀರು ಚೂರು ಯಾವ ಇಂದೇನು ರಡ್ಡು ಅತ್ತಂಡ ಮೂಜಿ ವಿಜಿಲ್ ಬರ್ಪವಡು ಕಂಚಲ ಮೂಜಿ ವಿಸಿಲ್ ಬತ್ತುಂಡು ಅವಂತೆ ಚೌಲಿ ಆವಡು ಆಸ್ನೆಟಂದು ಚಟ್ನಿ ಒಂಜಿ ರೌಂಡು ತಿರ್ಗದ ಒಂತೆ ಸಣ್ಣ ಮಲ್ಪುಗ ನೆಕ್ಸ್ಟ್ ಒಂತೆ ತಾರಾಯಿ ಒಂಜಿ ಖಾರ ಗೇತು ಕೂಡ ಆತು ಕಾಯಿ ಮುಂಚಿ ಬೊಕ ರಡ್ಡರಿ ಬೆಳ್ಳುಳ್ಳಿ ಬೊಕ ಪುಳಿ ಇಲ್ಲಡ್ ಬಿಂಬುಳಿ ನಮ್ಮ ಇಂಕುಲು ಬಿಂಬುಳಿ ಪನ್ಪ ಕೆಲವೇರು ಜುಂಬುಳಿ ಪನ್ಪೇರು ಅವು ಇಲ್ಲಡ ಹಾಪುಂಡು ಅವು ಇತ್ತುಂಡ ಅವುಲ ಬಾರಿ ಸೋಕು ಹಾಪುಂಡು ಲಾಯ್ಕ್ ಹಾಪುಂಡು ಅವು ಇಜ್ಜಿಂಡ ಮಾತ್ರ ಪುಳಿ ಪಾಡ್ಲೆ ಅವು ಇತ್ತುಂಡ ಅವೇನೇ ಪಾಡ್ಲೆ ಇಜ್ಜಿನ ನಮ್ಮ ಈ ಕಚ್ಚಿಪುದ ಪುಳಿ ಒಂಜಿ ಚೂರು ಪುಳಿ ಪಾಡೋಂಡ ಅಣ್ಣ ಚಟ್ನಿ ಇತ್ತಂದೇನು ಸುರುಕು ಕಡೆಯಲ್ಲ ಪಾಡೋಣ ನೀರು ಬಡ್ಚಿ ಚೂರೇ ನೀರು ಪಾಡ್ಲ ಯಾವು ಕಂಚಲಡ್ಡ ನೀರು ಉಪ್ಪುಂಡು ಸುರುಕುಂದೇನಂತೆ ಸಣ್ಣ ಮಲ್ತುಂಗ ಈತ್ ಸಣ್ಣ ಏನೇ ಅವು ಎಡ್ಡೆ ಸಣ್ಣ ಬೊಡ್ಚಿ ಮುಳ್ಳು ಬೇಯ್ದಿನ ಕಂಚಲುಂಡು ಇಂದಕ್ಕೆ ಉಪ್ಪು ಪಾರ್ದಜಿ ಇಂದೇಟು ಉಪ್ಪು ಪಾರ್ದೆ ಬೊಕ್ಕ ಚೆಕ್ ಮಲ್ತು ಉಪ್ಪು ಪಾಡನೊಲಿ ನೆತ್ತ ಉಪ್ಪು ಕಡಕಿತ್ತನ ಬೊಡ್ಚಿ ತಾತು ಉಪ್ಪು ಇಜ್ಜಿತ್ತೆ ಇತ್ತೆಂದೇನ ನೆಕ್ಕ ಪಾಡೋನು ನೆಕ್ಕ ಇತ್ತೆಂದು ಪಾಡಿ ಬೊಕ್ಕ ದಿಂಜ ಸಣ್ಣ ಆಯ್ರಿಜ್ಜಿ ಒಂತೆ ಒಂಜಿ ರೌಂಡ್ ಬತ್ತನ ಯಾವ ಮಿಕ್ಸಿ ಇಂಚ ತುಂಡು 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 ಬೊಡ್ಚಿ ನಾಡಂತೆ ಸಣ್ಣ ಮಲ್ತನೊಲಿ ಇಂಚ ತುಂಡು ತುಂಡು ತಿನ್ನಿಯರ ಲಾಯ್ಕ್ ಹಾಪುಡು ಬೇಯ್ದಿನ ಚಿಪೆ ಚಿಪೆ
ಉಪ್ಪು ಪೂರ ಒಯ್ತಿಪ್ಪುಂಡು ಚೀಪೆಲ್ಲ ಉಪ್ಪುಲ ಆತೊಂಜಿ ಕೈಪೆ ಆಪು ಜಿಂಚ ಯಾವ ಈ ಕಂಚಾಲ ಚಟ್ನಿ ತೌತೆದ ಕೊದ್ದೆಲ್ಲ ಕೈಪೆ ಕೈಪೆ ಚೀಪೆ ಚೀಪೆ ಕಂಚಾಲದ ಚಟ್ನಿಲ ಎಂಕ್ ಬಾಯಿಡ್ ನೀರು ಬರೋದುಂಡು ನಿಕ್ಲೆಗ್ಲ ನೀರು ಬರೂ ಬಂದು ಎಂಕ್ ಹಾಕೊಂಡು ಹೊರ ಉಂಡ್ರೆ ಪೋಯ್ ಬೇಗ ಇವತ್ತೆಂತ ಉಂಟ ನಿಮ್ಮ ಮನೆಯಲ್ಲಿ ಬಾರದೆಲೆಯಲ್ಲಿ ಊಟ ಮಾಡ್ತೀರಿ ಬಾರದಿರೆಯಲ್ಲಿ ಆಯ್ಸು ಆಯ್ಸು ಒಂದದೆ ಇಡೀ ಬಲ್ದೆ ಸುರುಕಾದ ನಮ್ಮ ಕಂಚಲದ ಚಟ್ನಿ ಪಾಡೋನ್ಗ ಸುರು ಕಂಚಲದ ಚಟ್ನಿ ಟೇಸ್ಟ್ ಮಂತನ್ಲೆ differente e poi non gliela che fare भाई नीरजा पुरता होता तो लाइक है ना 3 साल सीप है ನುಪ್ಪುಂಡದ ಆಶೋಕಾತು ಕೈಪೆ ತಿನ್ನಂದಿನಗಳು ಕೈಪೆ ಇಷ್ಟೇ ಜನಗಳು ದಯಮಾಲ್ ತೆಂಕು ನೆರೋಡ್ಸಿ ದಯಪಡ ಕಂಚಾಲ ಪಂಡಿವಕ್ಕ ಅವು ಕೈಪೆ ನಿಂದು ಅಂತ ಕೈಪೆ ಜಾಸ್ತಿ ಉಂಡು ಬಾಡುದುಂಡು ಅಣ್ಣ ಲೈಫ್ ಉಡುದು ಸಿಹಿ ಕಹಿ ಕಾಮನ್ ಅಂಚೆನೆ ಉನ್ನಗಲ ಸಿಹಿಲೊಪ್ಪುಡು ಕಹಿಲೊಪ್ಪುಡು ಏಪಲ್ ಒಂದೇ ತರ ತಿಂದ ಬಲ್ಲಿ ಚೂರು ಕೈಪೆ ಚೂರು ಚೀಪೆ ಚೂರು ಪುಳಿ ಬೊಕಲ ಬೆಂಬುಳಿ ಬಣ್ಣ ಪುಲಿ ಪುಲಿ ಅವು ಪುಲಿ ಪುಲಿ ಅದು ಕಾಮ ಅಂಚೆಂಕುಲು ಇರೆಟು ನೊಂದುಲ್ಲ ಇರೆಟು ಅನಸೆಂಕ್ಲೆ ಶುಕ್ರವಾರ ಸ್ಪೆಷಲ್ ಚಟ್ನಿ ಬಾರಿ ಶೋಕಾದ ಹೌತ್ತೆ ಬಾರ್ಸೋಕ ಎಂಕು ಕೈ ಪೆಡ್ಡೆ ಅಪ್ಪ ನಿಂಗೆ ತೌತೆ ಡ್ಯಾವ ಎಂಕು ಚಟ್ನಿ ಅಡ್ಡಾದು ಎಂಕು ಚಟ್ನಿಯೇ ತಿಂದು ಅವನ ಸೌಲೆ ಉಂಡೆನ್ನ ಎಂದನು ಪೂಮುಲು ತೌತೆ ಕಾಲಿ ಅವಳ ಎಲ್ಲಿಯೇ ತೌತೆ ಅವಳ ಮುರುಂಟುದು ಇರ್ನ ತೌತೆ ನಂಚೆತ್ತರು ಬೆಂಟ ಬೆಂಟ ಅದು ಯಾತದ ಅನ್ಕೊಡು ಒಂದು ಸಮಾತ ತೌತೆ ಗಂದು ಜೇರು ತೂ ಚಟ್ನಿ ಮಾಡಲಿ ಅಮ್ಮ ದೇ ಆಟ ದೀಪನ ಒಂಜಿ ಸ್ಟೆಪ್ ಆಡ್ತಷ್ಟು ಬಲ್ಲ ವೀವರ್ಸ್ ನಕ್ಲೆ ಏನು ವಿಡಿಯೋ ಅಲ್ಪ ಆಟಗೆ ಎಂತ ಸ್ಟೆಪ್ ಆಡ ಎಂಕ್ಲೆಗೆ ತೋಚ್ಪವರು ರೌಂಡ್ ರೌಂಡ್ ಸುತ್ತು ಸುತ್ತುದು ತುಗಿನ ಸ್ಟೆಪ್ ಆಡ್ಲೆ ಸ್ಟೆಪ್ ಆಡ್ಲೆ ಉಮಿಲುಂಡ ಅಲ್ಲಿಯ ನಾನು ಸ್ಟೆಪ್ ಆಡುವಾರಾ ವಿಡಿಯೋಗು ನಿಜನಾ ಶಿ ಇದು ವಿಡಿಯೋ ಅಲ್ಪಡ ಎಂಚ ನೀವು ಏನು ರೆಡಿ ಇಲ್ಲಾರ ಸ್ಟೆಪ್ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಕಮೆಂಟ್ಸ್ ಉಂಡು ಮಸ್ತ್ ಕಮೆಂಟ್ಸ್ ಓದರುಂಡು ಮಾತೆರ್ನಲ ಕಮೆಂಟ್ಸ್ ಪನಿಯರುಂಡು ಬೊಕ್ಕ ಮಸ್ತ್ ಉಂಡು ಎಂಕ್
ತೂದು ತೂದು ಪಂದಾನಗ ಮಸ್ತ್ ಟೈಮ್ ಆಪುಂಡು ವಿಡಿಯೋ ಲೆಂತಿ ಆಪುಂಡು ಆಂಡಲ ಕೋಡದ ಆತು ಲೆಂತಿ ವಿಡಿಯೋ ನಿಕುಲು ಮಾತ ಫುಲ್ ತೂತಾರು ಮಸ್ತ್ ಖುಷಿ ಆಂಡ್ ಅಂಚ ಐಕಿನಿ ಬೇಗ ಬೇಗ ಬರೆಕ ಬಂದು ಪೆನ್ ಬೇಗ ಕಮೆಂಟ್ಸ್ ತೂದೊಂಜಿ ಬರೆದಿದ್ದು ರಪ್ಪ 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 ಓದೊಂದು ಬೋಗ ಬಂದು ಉಲ್ಲೆ ಐಗೆ ರಪ್ಪ ಒಂಜಿ ಕಮೆಂಟ್ಸ್ ಪೂರ ಬರೆಪೆ ಬೊಕ್ಕ ಪನ್ಪೆ ಪೂರ ಮಸ್ತುಂಡು ಕಮೆಂಟ್ಸ್ ಪಂಡ ದುಂಬುದ ಪಿರ ವಿಡಿಯೋಗ್ಲ ಕೆಲವು ಕಮೆಂಟ್ಸ್ ಉಂಡು ಅವೇನು ಪೂರತೆ ಆಯ್ನಾತು ಪನ್ಪೆ ಬೊಕ್ಕ ಏರ್ನಾಂಡಲ ಬುಡ್ದು ಬೋದಿತ್ತನ ದಯಮಲ್ತು ಬೇಜಾರು ಮನ್ಪೊಡ್ಚಿ ಎನ್ನ ಓದುದು ಜರ ಅಕ್ಕ ಪಂದೊಂಜಿ ಕಮೆಂಟ್ ಬಾರ್ದು ಬಿಟ್ಲೆ ನಾಡ್ದು ಕೂಡ ಪನ್ಪೆ ಓಕೆ ಅನ್ ರಪ್ಪ ಇತ್ತಂಜಿ ಲಿಸ್ಟ್ ಮನ್ಪೆ ಚುನಂಜಿ ಬುಕ್ಕನ ಚುನ ಬುಕ್ಕನೊಂಜಿ ಓಕೆ ಓಕೆ ಶುರು ಮನ್ಪೆ ಇನಿತ ವೀಡಿಯೋಡು ಪಂಡ ಬಟರ್ ಚಿಕನ್ದ ವೀಡಿಯೋಡು ಮಸ್ತ್ ಜನ ಮಸ್ತ್ ಕಮೆಂಟ್ ಬಂದಾರು ಮಸ್ತ್ ಖುಷಿ ಆಂಡ್ ಕಿಂಚನೆ ಏಪಲ ಕಮೆಂಟ್ ಬಂತಂದು ಉಪ್ಲೆ ಬಂದ್ ಐಟ್ ಫಸ್ಟ್ ಸೌಮ್ಯಲತ ಪನ್ಪುನಾರು ಫಸ್ಟ್ ಎಂದು ಬರ್ದಿರು ಪಂಡ ಯಾನೇ ಫಸ್ಟ್ ಅಂದು ಅಂಚನೆ ಸೋನಿಯಾ ಅನೀಶ್ ಕೋಟ್ಯಾನ್ ಬಟರ್ ಚಿಕನ್ ಸೂಪರ್ ಥ್ಯಾಂಕ್ ಯು ಸಿಸ್ಸಿನ್ ಪಂತೇರು ಥ್ಯಾಂಕ್ ಯು ಸೋನಿಯಾ ರೇಷ್ಮಾ ಪೂಜಾರಿ ಬಟನ್ ಚಿಕನ್ ಸೂಪರ್ ನಂತೇರು ಲತಾ ಕುಮಾರಿ ಅದ್ದನಪರೆ ಹಾಯ್ ಅಕ್ಕ ಪಂತೇರು ಸೂಪರ್ ಎಂದು ಪಂತೇರು ಪವಿಡಿ ಸೂಪರ್ ಎಂದು ಪಂತೇರು ಬಶೀರ್ ಬಚ್ಚಿ ಹಾಯ್ ಅಕ್ಕ ಅಂತ ಪಂತೇರು ಅಂಚನೆ ರಾಜರಾಜೇಶ್ವರಿ ಸೂಪರ್ ರೆಸಿಪಿ ಅಂತ ಪಂತೇರು ಜ್ಯೋತಿ ಎಸ್ ಶೆಟ್ಟಿ ಹಾಯ್ ಅಕ್ಕ ಅಂತ ಪಂತೇರು ಸಂಧ್ಯಾ ತ್ರಿಷಾ ಹಾಯ್ ಅಕ್ಕ ಪಂತೇರು ಹಾಯ್ ಜ್ಯೋತಿ ಹಾಯ್ ಸಂಧ್ಯಾ ವಿನೋದ ಶೆಟ್ಟಿ ಬಟರ್ ಚಿಕನ್ ಸೂಪರ್ ಈರ್ ಪನ್ಪಿನ ಶೋಕ್ ಹಾಕೊಂಡು ಇರ್ನ ವ್ಲಾಗ್ ಕಾತೊಂದು ಉಪ್ಪುನಿ ಯಾನಂದು ಪಂತೇರು ಥ್ಯಾಂಕ್ ಯು ಸೋ ಮಚ್ ವಿನೋದ ಶೆಟ್ಟಿ ಅಂಚೆ ಇರ್ನ ಸ್ಮೈಲ್ ಸೂಪರ್ ಅಂತ ಪಂತೇರು ಎನ್ನ ಸ್ಮೈಲ್ ಸೂಪರ್ ಅತ್ತಿರ್ನ ಮನಸ್ ಸೂಪರ್ ಎಂದು ಪರಲಿ ದಯಪಂಡ ಎನ್ನ ಸ್ಮೈಲ್ನು ಪುಗರ್ನ ಮನಸ್ಸು ಇರೇಗುಂಡ ತಿರ್ನ ಮನಸ್ಸು ಸೂಪರ್ ಎನ್ನ ಸ್ಮೈಲ್ ಹಿಡ್ದಲ ಅಂಚೆನೆ ಕಿಶನ್ ಪೂಜಾರಿ ಸೂಪರ್ ಅಕ್ಕ ಅಂತ ಪಂತೇರು ಬೊಕ ಸಂಧ್ಯಾ ಆಚಾರ್ಯ ಸೂಪರ್ ಅಕ್ಕನಂತೇರು ವಿನು ಆಚಾರ್ಯ ಆಸೆ ಆಪುಂಡಕ್ಕ ಇರು ಮಲ್ತಿನ ರೆಸಿಪಿ ತೂನಾಗ ಅಂತಂತೇರು ಅಂಚ ಸಂಧ್ಯಾ ಎಸ್ ಶೆಟ್ಟಿ ಒಂಜಿ ಸ್ಟಿಕ್ಕರ್ ಕೊಡ್ತೇವೆ ಎನ್ನಲ ಅವೇ ಇರೇಗು ಸಂಧ್ಯಾ ಅಂಚನೆ ಸುಧೀರ್ ಕುಮಾರ್ ಅಂದುಂಡು ಅರು ಹಾಯ್ ಅಕ್ಕ ಎಂಚ ಉಲ್ಲಾರು ಎನ್ನ ಪುದರ್ ದಿವ್ಯಾ ಸುಧೀರ್ ಇರ್ನ ವಿಡಿಯೋ ಸೂಪರ್ ವಾವ್ ಒಂದು ಪಂತೆ ಥ್ಯಾಂಕ್ ಯು ಸೋ ಮಚ್ ದಿವ್ಯಾ ಸುಧೀರ್ ಅಂಚನೆ ಕುಶಲತಾ ಪೂಜಾರಿ ಸೋಕುದ ಕಜಿ ಪುಸಿಸ್ಸಂದು ಪಂತೇರು ಥ್ಯಾಂಕ್ ಯು ರೇಷ್ಮಾ ಪೂಜಾರಿ ಹೋಮ್ ಟೂರ್ ಕೊರ್ಲೆಕ್ಕ ಅಂತ ಪಂತೇರು ಕೊರ್ಕ ರೇಷ್ಮಾ ಪೂಜಾರಿ ಮನ್ಪೆ ಒಂತೆ ಜಾಸ್ತಿ ಸಬ್ಸ್ಕ್ರೈಬರ್ಸ್ ಆವಡು ಅಪಗ ಖಂಡಿತ ಮನ್ಪೆ ಬೊಕ್ಕ ಮೆಲ್ವಿನ್ ಅರುಣ್ ಪನ್ಪುನಾರ್ ವಾಚಿಂಗ್ ಕುವೇಟ್ ಅಂತ ಪಂತೇರು ಥ್ಯಾಂಕ್ ಯು ಮೆಲ್ವಿನ್ ವೇದಿಕಾ ನಾರಾಯಣ್ ವಿನಿಗರ್ದ ಬದಲು ಲಿಂಬು ಪಾಡೊಲಿಯಾ ಸಿಸಿನ್ಗೆಂದೇರು ಪಾಡೊಲಿ ಲಿಂಬು ಪಾಡೊಲಿ ಬೊರ್ಚಿನ ಸ್ಕಿಪ್ಲ ಮನ್ಪೊಲಿ ಜಾಸ್ತಿ ಪುಳಿ ಬೊರ್ಚಿನ ಟೊಮೆಟೊದ ಪುಳಿ ಯಾವುದು ಪಾಡ್ಜಿನಲ್ಲ ನಡಪುಂಡು ಅಂಚೆನೆ ಮೆಲ್ವಿನ್ ಸೂಪರ್ ಎಂದು ಪಂತೇರು ರಮಿತಾ ಪೂಜಾರಿ ರೆಸಿಪಿ ಮಸ್ತ್ ಈಸಿ ಉಂಡಕ್ಕ ತೂವೆರೆಗ್ಲ ಮಸ್ತ್ ಲೈಕ್ ತೋಜುಂಡು ಸೂಪರ್ ಅಕ್ಕ ಅಂತ ಪಂತೇರು ಥ್ಯಾಂಕ್ ಯು ಸೋ ಮಚ್ ರಮಿತಾ ಬೊಕ್ಕ ವೇದಿಕಾ ನಾರಾಯಣ ಸೂಪರ್ ಅಕ್ಕ ಬಟರ್ ಚಿಕನ್ ಎಂಕಲ ಟ್ರೈ ಮಲ್ಪೊಡೆ ತೂನಾಗ ಬಾಯ್ಡು ನೀರು ಬರ್ತನು ಬಂತೇರು ಅಂಚೆನೆ ಶ್ರೀ ಚೇತನ್ ಲೈವ್ ಏಪ ಬರ್ಪಾರ ಅಂತ ಕೇಂದೇರು ಮಾತ ಈತ್ ಮಾತ ಕಮೆಂಟ್ ಮಲ್ತಿ ನಕುಲ್ ಮಾತ ಈ ವಿಡಿಯೋಗ್ಲ ಕಮೆಂಟ್ ಮಲ್ಪ್ಲೆ ನಿಕುಲ್ ಮಾತ ಜಾಯಿನ್ ಆಪಾರ್ನಾಡೆ ಯಾನು ಈ ಸಂಡೇ ಲೈವ್ಗೆ ಬರ್ಪೆ ನಿಕುಲ್ ಜಾಯಿನ್ ಆಪಾರ ಇಜ್ಜಾರ ಬಂದು ಕಮೆಂಟೆಡ್ ಪನ್ಲೆ ಯಾನು ಆಂಡ ಕಮ್ಯುನಿಟಿಡ್ ಪಾಡುವೆ ಲೈವ್ ಬರ್ಪನೆಡು ದುಂಬು ಸಾಧ್ಯವಾಯಿನಾತು ಪೂರ ಜಾಯಿನ್ ಆಯರೆ ಟ್ರೈ ಮನ್ಪುಲೆ ನಿಕಲ್ನ ಮಸ್ತ್ ಜನ ಬರ್ಪ ಎಂಕು ಜಾಯಿನ್ ಆಪ ಅಂದು ಪಂಡಾರಡ ಏನು ಖಂಡಿತ ಬರ್ಪೆ ಅಂಚನೆ ಮಮತಾಜ್ ಹರುಣು ವಾವ್ ಬಟರ್ ಚಿಕನ್ ರೆಸಿಪಿ ಸೂಪರ್ ಯಾನು ಅಂತೆ ಬೇತೆ ಸ್ಟೈಲ್ಡ್ ಮಲ್ಪುನು ಅಂಡ ಈ ಇದೆಲ್ಲ ವರ ಟ್ರೈ ಮಲ್ಪೆ ಅಂತ ಪಂತೇರು ಇರ್ನ ಬೇತೆ ಸ್ಟೈಲ್ದ ರೆಸಿಪಿ ಎಂಕಲ ಪನ್ಲೆ ಮಮತಾಜ್ ಯಾನ್ಲ ಅವೇನು ವರ ಟ್ರೈ ಮನ್ಪೆ ಬೊಕ ಎನ್ನ ಕಮೆಂಟ್ ಪೂರ ಓದಿನೇಕ್ ಥ್ಯಾಂಕ್ ಯು ಸೋ ಮಚ್ ಸಿಸ್ ಅಂತ ಪಂತೇರು ಎನ್ನಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ಸ್ ಆ ಲಾಟ್ ಪನ್ಪೆ ದಯಪಂಡೆ ಡೈಲಿ ಕಮೆಂಟ್ ಪಾಡುವರು ಎಂಕಲ ಖುಷಿ ಆಪುಂಡು ಇರ್ನ ಕಮೆಂಟ್ ಓದರೆ ಅಂಚನೆ ಬಬಿತಾ ಪೂಜಾರಿ ಹಾಯ್ ಅಕ್ಕ ಎಂಚ ಉಲ್ಲರ್ ಯು ಆರ್ ಲುಕ್ಕಿಂಗ್ ಲೈಕ್ ಶ್ರುತಿ ಪಂತೇರು ಅವು ಎಂಕ್ ಯಾನು ಎಲ್ಲಿ ಉಪ್ಪುನ ಹೈಸ್ಕೂಲ್ ಉಪ್ಪುನ ಎಂಕ್ ಕೆಲವೆನ್ನ ಕ್ಲಾಸ್ಮೇಟ್ಸ್ ಪಾನೊಂತೇರು ಈ ಅಂತೆ ತುಯ್ಯರ ಶ್ರುತಿ ಲಕ ಪಂದು ಎನ್ನ ಅಮ್ಮಲ ಪಾನೊಂದಿತ್ತೇರು ಅಪ್ಪ ಎಂಕೊಂತೆ ಕೊಂಬೆತ್ತುಂಡು ಸಾರಿ ಶ್ರುತಿ ಪಂಡ ದುಂಬುದ ಪಿಕ್ಚರ್ ಆಗ್ತದೆ ಕನ್ನಡ ಪಿಕ್ಚರ್ ಆ ತಾಯಿ ಇಲ್ಲದ ತವರು ತಬ್ಬಲಿ ಅಂಚಿನ ಪುರ ಉಂಡು ತಾಯಿ ತಬ್ಬಲಿ ಅಂಚಿನ ಪುರ ಪಿಕ್ಚರ್ ಉಂಡು ಗುರ್ತೆಪ್ಪಂದು ಥ್ಯಾಂಕ್ ಯು ಸೋ ಮಚ್ ಬಬಿತಾ ಅಂಚನೆ ಮಮತಾಜ್ ಹರುಣ್ ಹಾಯ್ ಸಿಸ್ ಎಂಚೊಲ್ಲರ್ ಕೇಂದ್ರ ಯಾನ್ ಸೌಖ್ಯ ಮಮತಾಜ್ ಈರ್ ಎಂಚೊಲ್ಲರ್ ಅಂತ ಪಂದ್ಲೆ SP ಕುಲಾಲ್
ಇರೆಗ್ ಮೂರ್ದು ಕೊರ್ರೆ ಬಂಗ ಹಾಲು ಪಾಪ ಸರ್ಬತ್ ಜ್ಯೂಸ್ ಮಲ್ತು ಕೊರ್ಪುಜಲ ಎಡ್ಡೆ ಬಾಲ್ ಅಂತ ಬಂತಿರು ಅವು ಹಾಲು ಹತ್ತು ಅವು ಆಯ್ ಎನ್ನಮ್ಮಗೆ ಅವು ಯಾನವು ಆಣಾಪುನ ಪೊಣ್ಣಾಪು ನನ್ನ ಮಕ್ಕರಡು ಬಂತೀನಿ ಅಂಚನೆ ನಿತಿನ್ ಪೂಜಾರಿ ಎಂಕ್ಲೆಗ್ ಬಾಯ್ಡ್ ನೀರು ಬತ್ತುಂಡು ನಿಕುಲು ತಿನ್ನಗ ಆಯುಷ್ ದುಂಬು ಸೈಲೆಂಟ್ ಇತ್ತೆ ಇತ್ತೆ ಆಯ್ಲ ಪಾತಿರ್ವಿ ಇರ್ನ ವ್ಲಾಗ್ 45 ನಿಮಿಷ ಉಂಡು ಪನ್ನಗ ಖುಷಿಯೋ ಖುಷಿ ಆಪುಂಡು ಆತ್ಮಲ್ಲ ಲೆಂತ್ ವಿಡಿಯೋ ನಿಗು ಫುಲ್ ತುಯ್ಯರ ತೆಂಕ ಐದು ಮಲ್ಲ ಖುಷಿ ದೇತೆ ಇಜ್ಜಿ ಈತ್ ಆತ್ಮಲ್ಲ ಲೆಂತ್ ವಿಡಿಯೋಗ್ಲ ಈತ್ ಕಮೆಂಟ್ಸ್ ಈತ್ ಮೋಕೆ ನಿಜವಾದ ಪನೋಡಾಣ ಯಾನು ಯೂಟ್ಯೂಬ್ ಮಂದಿನೇ ಸಾರ್ಥಕಣೆ ಯಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಂದಿನೇ ಜನ ಸಂಪಾದನೆಗೆ ಹಣ ಸಂಪಾದನೆಗೆ ಅತ್ತು ಅಂಚೆಂಕ ಕಮೆಂಟ್ಸ್ ಮಸ್ತ್ ಬರೋಡು ಮಸ್ತ್ ಜನಕ್ಕೆ ಇಷ್ಟ ಆವಡು ಪನ್ಪುನ ಎನ್ನ ಏಪಲ್ ಇಂಟೆನ್ಷನ್ ಇಪ್ಪುಡು ಇತ್ತೆ ಕಮೆಂಟ್ಸ್ ಜಾಸ್ತಿ ನಂಗೆ ಮಸ್ತ್ ಖುಷಿ ಆವನುಂಡು ಅಂಚನೆ ಅಕ್ಷತಡಿ ರೆಸಿಪಿ ಸೂಪರ್ ಅಂದ್ ಪಂತೇರು ಈತ್ನೇಟ ಗಂಟೆ ಒರಂಬಾರ್ಯಾಂಡ್ ಈತ್ನೇಟ ಈತ್ ಕಮೆಂಟ್ ಬೈದುಂಡು ನನ್ನದ ಕಮೆಂಟ್ ಓದಿಜಿ ಬಂದು ಎಲ್ಲ ಬೇಜಾರು ಮಂತ ನೋಡ್ಸಿ ಕುಡಂಜಿ ವ್ಲಾಗ್ಡು ಓದುವೆ ಇತ್ತೆ ಈ ವ್ಲಾಗ್ದ ಕಮೆಂಟ್ಸ್ ಈತೆ ನನ್ನ ಕೆಲವು ಪಿರಾವ್ದ ವ್ಲಾಗ್ಲೆ ಕಮೆಂಟ್ಸ್ ಉಂಡು ಓದಂದೆ ಬಾಕಿ ಆತಿನ ಯಾನು ಓದುದಿನಿ ಮುರಾಣಿ ಸೋಮವಾರನೇ ಬಟಾಟ್ ಚಿಕನ್ ಮುರಾಣಿ ಸೋಮವಾರ ಓದುದಿನಿ ನಾನು ಐದಕ್ಕರ ಒಂಜಿ ದಿನ ಹೆಂಗೆ ವೀಡಿಯೋ ಪಾಡ್ರೆ ಆಯ್ಜಿ ಒಂಜಿ ದಿನ ವೀಡಿಯೋ ರಡ್ಡು ಪಾಡ್ರೆ ರಂಚ ಯಾನ ರಡ್ಡು ದಿನ ಮಿಡ್ಲು ಓದುದುಜಿ ಸೋಮವಾರ ಓದುದಿನ ಐತ ಮಿಡ್ಲದ ಪೂರಿತ ಕಮೆಂಟ್ಸ್ ಬಾಕಿ ಆತುಂಡು ಏರ್ನ ಬಾಕಿ ಆತಂದು ದಯಮಲ್ತು ಬೇಜಾರು ಮಲ್ಪೊಡ್ಚಿ ಕುಡೋರ ಪನ್ಲೆ ನಾನು ಪನ್ಪೆ ಇತ್ತೆ ನಾನು ತಿಕ್ಕಿನಾತ್ ಪಿರಾವ್ದ ಮೆಸೇಜ್ ಪಿರಾವ್ದ ಕಮೆಂಟ್ಸ್ ತಿಕ್ಕಿನಾತಿತ್ತೆ ಬರೆದು ಪನ್ಪೆ ಅಮಸರಡಿ ಈತ್ ಗೀಚಿ ಎಂದು ಏರೆಗ್ಲ ಅರ್ಥ ಅವನ್ ಎಂಕ್ ಮಾತ್ರ ಅರ್ಥ ಆಪುನು ನೆಟ್ ಪೂರಲ್ಲ ಮಿಕ್ಸ್ ಉಂಡು ಕನ್ನಡ ಲಿಪಿ ತುಳು ಲಿಪಿ ಇಂಗ್ಲೀಷ್ ಲಿಪಿ ಪೂರಲ್ಲ ಮಿಕ್ಸ್ ಉಂಡು ಕನ್ನಡ ಇಂಗ್ಲೀಷ್ ಪೂರ ಹೆಂಗೆ ಅರ್ಥ ಯಾರು ಬರುತ್ತೆ ಹಸೀನಾ ಏ ಪನ್ಪುನಾರ್ ಹಾಯ್ ಪಂತೀರ್ ಹಾಯ್ ಹಸೀನಾ ಬೊಕ ಪ್ರಶಾಂತ್ ಪೂಜಾರಿ ಪನ್ಪುನಾರ್ ವೆರಿ ನೈಸ್ ಎಫರ್ಟ್ ವಿಶಿಂಗ್ ಯು ವೆರಿ ಬೆಸ್ಟ್ ಆಫ್ ಲಕ್ ಅಂತ ಪಂತೇರು ಥ್ಯಾಂಕ್ಸ್ ಪ್ರಶಾಂತ್ ಅಂಚೆನೆ ಅಗೆಲ್ತುದು ಖುಷಿ ಆಂಡ್ ಇಂಚೆನೆ ದೈವದೇವರ್ನ ಕಲ ವ್ಲಾಗ್ ಮಂತೊಂದೆ ಉಪ್ಪುಲೆ ಪಂತೇರು ರಮಿತಾ ಪೂಜಾರಿ ಪಂದ್ ಖಂಡಿತ ಎಂಕ್ ಎನ್ನ ಸರೌಂಡೆಡ್ ಆಯ್ನ ಇಂಚಿನಕ್ಕೆ ದೈವದೇವರ್ನ ಬೇಲೆದಲ್ಲಿ ಪೂರ ಯಾನ್ ಕ್ಯಾಚ್ ಮನ್ಪೆ ಅಂಚೆನೆ ಎಂಕ್ 5K ಸಬ್ಸ್ಕ್ರೈಬರ್ಸ್ ಆಯ್ನೆಕ್ ಫಸ್ಟ್ ವಿಶ್ ಮಂದಿರ್ ಲಿಟಲ್ ಸ್ಟಾರ್ ಗ್ಯಾನ್ ಸುಪ್ರಿಯಾ ಬಂದು ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ರಮಿತಾ ಪೂಜಾರಿ ಶ್ರೀ ನವ್ಯ ನಿತಿನ್ ಪೂಜಾರಿ ಸುರಕ್ಷಾ ಸೌಮ್ಯ ಬೊಕ ಬಿ ಹ್ಯಾಪಿ ಆ್ಯಂಡ್ ಬಿ ಕ್ರಿಯೇಟಿವ್ ಒಂದು ಪಾಡ್ದೇರು ಈತ್ ಜನ ಎಂಕ್ 5K ಸಬ್ಸ್ಕ್ರೈಬರ್ಸ್ ಆಯ್ನೆಕ್ ವಿಶ್ ಮಲ್ತೇರು ನಿಕ್ಲೆ ಮಾತ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ನಿಕಲ್ನ ವಿಶಸ್ ತಂಚೆನೆ 5K ಇತ್ತಿನ 50K ಆಯ್ನತ್ ಬೇಗ ಆವಡು ಬಂದು ಯಾನೇನು ವಂಚನೆ ಎನ್ನ ಚಾನಲನ್ನು ಶೇರ್ ಮನ್ಪುಲೆ ಬೊಕ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಟ್ಟಿಗೆ ಶೇರ್ ಮನ್ಪುಲೆ ಆಯ್ನತ್ ಬೊಕ ಜೆಸಿಂತ ಪನ್ಪುನಾರು ಪಾಲಕ್ ಚಟ್ನಿ ಸೂಪರ್ ಯಾನ್ಲ ಟ್ರೈ ಮಲ್ಪೆ ಅಂತ ಪಂತೇರು ಕೂಡ ಹಾಯ್ ಇಂದು ಪಂತೇರು ಹಾಯ್ ಜೆಸಿಂತ ಅಕ್ಕ ಯಾನ್ ಇರ್ನ ವಿಡಿಯೋ ಫಸ್ಟ್ ಟೈಮ್ ತುಯಿನೇ ಸಬ್ಸ್ಕ್ರೈಬ್ ಮಲ್ತೆ ಇರ್ನ ವಿಡಿಯೋ ಎಡ್ಡೆ ಹಾಕೊಂಡು ಖುಷಿ ಹಾಕೊಂಡು ತುಯ್ಯರನ್ ಕಿಶನ್ ಪೂಜಾರಿ ಪಂತೇರು ಕಿಶನ್ ಪೂಜಾರಿ ಯಾನ್ ಕಿಶನ್ ನಮ್ಮ ಮಮ್ಮಿಂದು ಪಂತೇರು ಓಕೆ ಎಂಕ್ ಇರ್ನ ಪುದರ್ ಗೊತ್ತು ಜನ್ ಕಿಶನ್ ಪೂಜಾರಿಂದೆ ಪಾನೋಡ ಹಾಕೊಂಡು ಥ್ಯಾಂಕ್ ಯು ಸೋ ಮಚ್ ಕಿಶನ್ ಪೂಜಾರಿ ಬೊಕ್ಕ ವಾಣಿ ಆಚಾರ್ಯ ಪನ್ಪುನಾರ್ ಎನ್ನ ಹಳ್ಳಿ ಮನೆ ವ್ಲಾಗ್ ಒಂದೊಂಜಿ ವಿಡಿಯೋ ಪಾದಿತ್ತೆ ಸೂಪರ್ ಪ್ಲೇಸ್ ಮ್ಯಾಮ್ ಒಂದು ಪಂತೇರು ಥ್ಯಾಂಕ್ಸ್ ವಾಣಿ ದೀಕ್ಷಿತಾ ಸಂದೀಪ್ ಅಂತೇರು ದೈವದೇವರ್ನ ಕಲ ಪೂಜೆ ಪುರ ತೂದು ಮಸ್ತ್ ಖುಷಿ ಆಂಡ್ ಅಕ್ಕ ಅಂತ ಪಂತೇರು ಥ್ಯಾಂಕ್ಸ್ ದೀಕ್ಷಿತಾ ಶಿಲ್ಪಶ್ರೀ ಪನ್ಪುನಾರ್ ಹಾಯ್ ಪಂತೇರು ಹಾಯ್ ಶಿಲ್ಪಶ್ರೀ ಅಂಚನೆ ಶಿಲ್ಪ ಪೂಜಾರಿ ಪನ್ಪುನಾರ್ ಹಾಯ್ ಪಂತೇರು ಹಾಯ್ ಶಿಲ್ಪ ಪೂಜಾರಿ ಅಂಚನೆ ಪ್ರತಿಭಾ ಯಾನ್ಲ ಪಡ್ಡಾಯ್ಡು ಉಪ್ಪುನ ಅಕ್ಕ ಯಾನಿರ್ನ ನ್ಯೂ ಸಬ್ಸ್ಕ್ರೈಬರ್ ಒಂದು ಪಂತೇರು ಥ್ಯಾಂಕ್ಸ್ ಪ್ರತಿಭಾ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ಮಂಜು ಪೂಜಾರಿ ಮಸ್ತ್ ಲಾಯ್ಕ್ ಆಪುಂಡು ಅಕ್ಕ ಇರ್ನ ವೀಡಿಯೋ ತುಯ್ಯರೆ ಗಮ್ಮತ್ ಇಪ್ಪುಂಡು ಗುಡ್ ಲಕ್ ಅಕ್ಕ ಅಂತ ಪಂತೇರು ಥ್ಯಾಂಕ್ಸ್ ಮಂಜು ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ನಿತಿನ್ ಪೂಜಾರಿ ಪಂತೇರು ಅಧಿಕ ಪಸಂಗ ದೋಸೆ ಬಾರಿ ಲಾಯ್ಕ್ ಇತ್ತು ನಕ ಪಿಂಕ್ ಆಗಿ ಬಾರಿ ಸೋಕ್ ತೋಜುಂಡು ಎನ್ನ ಮಮ್ಮಿ ಟ್ರೈ ಮಲ್ಪೆ ಅಂದು ಪಂತೇರು ಎಲ್ಲೇನೆ ಎಂಕುಲು ಟ್ರೈ ಮಲ್ತಿನ ಐತ ರಿವ್ಯೂ ಕೊರ್ಪ ಅಂತ ಪಂತೇರು ನಿತಿನ್ ಪೂಜಾರಿ ಯಾನಿಕಲ್ಲ ಫೀಡ್ಬ್ಯಾಕ್ ಕಾತಂದುಲ್ಲೆ ಎನ್ನ ಅಧಿಕ ಪಸಂಗ ದೋಸೆ ಪಿಂಕ್ ದೋಸೆ ಎಂಚಾತನಂದು ಪಂದ್ಲೆ ಬೊಕ್ಕ ಮೋಹನ್ ಕುಲಾಲ್ ಪನ್ಪುನಾರು ಕಮೆಂಟ್ ಮಂದಿರು
ಈರು ಶಾಲೆಗೆ ಬೆಂಜನ ಪದವಿಗೂ ಬೈದಿನಿ ಎಂಕಿರೇನು ತುಯಿಲ ಕಾಪುಂಡು ಯಾನ್ ಬೆಂಜನ ಪದವಿ ಬೈದಿನತ್ತು ಯಾನ್ ಕಪಿತಾನಿ ಹೈಸ್ಕೂಲ್ ಪೋತೀನಿ ಆಗ್ನೆಸ್ ಕಾಲೇಜ್ ಪೋತೀನಿ ಎನ್ನ ಮೆಗ್ದಿ ಬೆಂಜನ ಪದವಿ ಕಾಲೇಜಿಗೆ ಬೈದಲು ಬೊಕ್ಕ ರೇಖಾ ಪೂಜಾರಿ ಪಂಡ ಗಮ್ಮತ್ ಹಾಕೊಂಡಿರು ನಾ ವೀಡಿಯೋ ತುಯ್ಯಾರ ನ್ಯಾಚುರಲ್ ಆದಿಪ್ಪುಂಡು ಒಂದು ಥ್ಯಾಂಕ್ಸ್ ರೇಖಾ ಪೂಜಾರಿ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೆ ಮಾತೆರ್ಲ ನಿಕಲ ಮೋಕೆ ದಿಂಜಿನ ಕಮೆಂಟ್ ಪಾಡೊಂದುಪ್ಲೆ ಎಂಕ್ ಓದೆರ್ಲ ಖುಷಿ ಆಪುಂಡು ಎಂಕ್ ನಿಕ್ಲೆನ್ ತೆಲಿಪಾಯರ ನಿಕ್ಲೆ ಖುಷಿ ಕೊರ್ರೆ ದಾದ ಟೈಪ್ದ ವೀಡಿಯೋ ಮಲ್ಪೊಡು ಪಂದ್ ಎಂಕ್ ಬೊಕ್ಕಲ ಆಪುಂಡು ಎಂಚಿನ ಅಂತ ಅನ್ಪರೆ ಎಂಕ್ ಬೊಕ್ಕಲ ಇಂಟ್ರೆಸ್ಟ್ ಎಂಚಿನ ಬೊಕ್ಕಲ ಯಾನು ಎಂಚಿನ ಬೊಕ್ಕಲ ಆತಿ ಎಂಕ ಎದುರು పోయారు ಗೊತ್ತಿಜಿ ಬೊಕ್ಕಲ ದಾದ ಮನ್ಪುನೆ ಚುನ ಪನಿಯ ಬೊಕ್ಕಲ ನೆಡ್ಡೆ ವಿಡಿಯೋ ಮನ್ಪೆರ ಟ್ರೈ ಮಲ್ಪ ಐಕೆನಿಕಲ್ ಇಂಚಿನ ಮೋಕೆ ದಿಂಜಿನ ಕಮೆಂಟ್ ಪಾಡೊಂದಿಪ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬರ್ ಆವನ್ನಕು ಸಬ್ಸ್ಕ್ರೈಬ್ ಆಲೆ ಆಯ್ನಕುಲು ಕಮೆಂಟ್ ಪಾಡ್ಲೆ ಲೈಕ್ ಕೊರ್ಲೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಜೊತೆಗೆ ಶೇರ್ ಮಲ್ಪಲೆ ಇನಿಯನ್ನ ದಿನ ಬಾರಿ ಶೋ ಕುಡ್ಕೊಂಡು ನನ್ಪೆ ನಿಕಲ ಈ ಮೋಕೆ ದಿಂಜಿನ ಕಮೆಂಟ್ಸ್ ಓಕೆ ತಿಕ್ಕಗ ನಾನೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಆತ್ನೇಟಕ್ಕಾಡಪ್ಲೆ ಲವ್ ಯು ಆಲ್ ಟೇಕ್ ಕೇರ್ ಬಾಯ್ ಶನಿವಾರ ಅದುಂಡು ನಿಕ್ಲೆ ಓಕೆ ಯಾನ್ಲ చెప్పు ನನ್ನ